ನೇಟು ಇಜ್ಜಾಂಡ ತುಳು ವಿಚಾರಗೋಷ್ಠಿ ಪಂಡ ತುಳು ಪಂಡ ಪೂರ ಬತ್ತಂಡು ತುಳು ಸಾಹಿತ್ಯ ಅದು ಪೆರರು ತುಳು ಪರಂಪರೆ ಅದು ಪೆರರು ತುಳು ಸಂಸ್ಕೃತಿ ಅದು ಪೆರರು ತುಳು ಕಲಾ ಪ್ರಭೇದ ಅದು ಪೆರರು ತುಳು ಜಾನಪದ ಅದು ಪೆರರು ಬೇತೆ ಬೇತೆ ವಿಷಯ ಅದು ವಿಸ್ತಾರವಾದ ಪಾತ್ರರಂಡ ಸುಮಾರು ಈ ವಿಚಾರಗೋಷ್ಠಿ ಕಮ್ಮಿಡ್ ಒಂಜಿ 2 ಗಂಟೆದ ವಿಚಾರಗೋಷ್ಠಿ ದೀವಡ ದೇಪನ್ನಂಡ ಆ ಪೂರೆಲ್ಲ ಕವರ್ ಮನ್ಪುಡಂಡ ಆಂಡ ಯಾನ ಐತ ಬಗ್ಗೆ ಪೂರಾದ ವಿಸ್ತಾರವಾದ ಪಾತೆರುಜಿ ಆಂಡ ಪ್ರಸ್ತುತವಾದ ನಮ್ಮ ತುಳುಕು ಮಾನ್ಯತೆ ಬಗ್ಗೆ ತುಳುಕು ಇನಿ ಪಂಚದ್ರಾವಿಡ ಭಾಷೆಡು ಒಂಜಿ ಭಾಷೆ ಪನ್ಪಿನ ತುಳು ಭಾಷೆ ಪನ್ಪ ಆಂಡ ಆ ತುಳು ಭಾಷೆಗೆ ದಾಗಿ ಇತ್ತಿನಟಲ್ಲ ನಮಕ್ ಮಾನ್ಯತೆ ತಿಕ್ದಿಜಿ ತುಳು ದಾಗಿ ಒಂಜಿ ಎನ್ಮನೆ ಪರಿಚಯದ ಸೇರ್ದಿಜಿ ಬಕ್ಕ ತುಳುನಾಡು ಪನ್ಪಿನ ಒಂಜಿ ಶ್ರೀಮಂತಿಕವಾಯಿನಂಚಿನ ಪ್ರದೇಶ ಸ್ವಾತಂತ್ರ್ಯ ಪೂರ್ವಡೆ ಮುಲ್ಪ ಮಸ್ತ್ ಯೂನಿವರ್ಸಿಟೀಸ್ ಇತ್ತಂಡು ಬೇತೆ ಬೇತೆ ಕಾಲೇಜ್ ಇತ್ತಂಡು ಶಿಕ್ಷಣ ಕಾಶಿ ಪನ್ಪ ನಮ್ಮ ಬೇರೆ ಮಲ್ಲ ಬಂದರು ಪ್ರದೇಶ ಇತ್ತಂಡು ಮಲ್ಲ ಮಲ್ಲ ಬ್ಯಾಂಕ್ ಇತ್ತಂಡು ಪೂರ ವಿಷಯಡ್ಲ ತುಳುನಾಡು ಪನ್ಪಿನ ಪ್ರದೇಶ ಒಂಜಿ ಮಾಲಿ ಮಲ್ಲ ಕೊಡುಗೆಯನ್ನು ಕೊಡ್ತುಂಡು ಆಂಡಲ ತುಳುನು ಇನಿ ಪ್ರತಿಯೊರ್ಲ ನಮ್ಮನ್ನು ತುಳುನೊಂಜಿ ಅಧಿಕೃತ ಭಾಷೆ ಮನ್ಪಲೆ ತುಳುನಿ ಎನ್ಮನೆ ಪರಿಚಯದ ಸೇರ್ಪಲೆ ಪನ್ಪಿನಂಜಿ ಇನಿ ನಟ್ಟು ನಂಚಿನ ಪರಿಸ್ಥಿತಿ ನಮ್ಮ ಉಲ್ಲ ಪಣ್ಣಗ ಬಾರಿ ಬೇಜಾರಾಪುಂಡು ದಯಪನ್ನಂಡ ಇನಿ ನಮ್ಮ ಒಂಜಿ ಹಿರಿಯರು ನಮ್ಮನ್ ಪುರ ಒಂಜಿ ಅಗಲ್ದ ಬೋಯಿ ನಂಚಿನ ನಮ್ಮ ಹಿರಿಯರು ನಮ್ಮ ದಿವಂಗತ ದಾಮೋದರ್ ನಿಸರ್ಗೇರು ಆರು ಮಲ್ಲ ಕನಸು ಕಟ್ಟಿದಿತ್ತೇರು ದಯಪನ್ನಂಡ ಐಕೋಸ್ಕರ ಮಸ್ತ್ ಸಮಾಜದಿಂಜಾರು ಕೆಲ್ಸಲ ಮಂತಿದ್ದು ಪೇರರು ಅಖಿಲ ಭಾರತ ತುಳು ಕೊಟ್ಟ ಅದು ಪೇರರು ಬೇತೆ ಬೇತೆ ರೀತಿಡು ಒವೇ ಒಂಜಿ ತುಳು ಕೆಲಸ ಪನ್ನಡ ಆರು ತನ್ನ ಸಮರ್ಥವಾದಾರು ಒಂಜಿ ತ್ಯಾಗನ ಮಂದಿ ದೇರ್ಪನಲ್ಲಿ ದೇಪಂಡ ನೇತ ದುಂಬು ಒಂಜಿ ಅನಾರು ಹುಷಾರಿಜಿಂಡಲ್ಲ ಮುಲ್ಪ ಒಂಜಿ ಕಾರ್ಯಕ್ರಮ ದಿನ ತೂತ್ಯಾನು ಪಾಪ ಆರು ನಡಪೆರ್ ತಿರಿಜಿಂಡಲ್ಲ ಅರೆನ ಒಂಜಿ ಧರ್ಮಪತ್ನಿ ಅರೆನ್ ಕೈ ಪತ್ತೊಂದು ಕಾರ್ಡ್ ಕುಲ್ಲನಗ ಯಾನ್ಲಾರ್ನೊಟ್ಟಿಗೆ ಕೈ ಕೊರಿಯದು ಪತ್ತೊಂದು ಪೋಯ ಅಪ್ಪಗನೆ ಯೋಚನೆ ಮಂದಿತ್ತೆ ಅರೆಗ್ ತುಳುತ ಬಗ್ಗೆ ಏತ್ ಕಾಳಜಿತ್ತುಂಡು ತುಳುತ ಬಗ್ಗೆ ಏತ್ ಕನಸಿತ್ತುಂಡು ತುಳುತ ಬಗ್ಗೆ ಏತ್ ಅಂಗಲಾಪಿತ್ತುಂಡು ಆಂಡ ಇನಿ ನಮ್ಮ ದಾಯಗ ತುಳುಕದ ಪಿರಬೂರ್ದ ಪನ್ಪಿನ ನಮ್ಮ ಪ್ರತಿಯೊರು ಯೋಚನೆ ಮನ್ಪಡು ಇನಿ ನಮ್ಮ ವೇದಿಕೆ ಇತ್ತಿನ ಎಂಗ್ಲ ಸಂಸದರು ಅಂಚನೆ ಶಾಸಕರು ಪಾತಿರ್ದು ಪೋಯರು ಆಂಡ ಯಾನು ಶಾಸಕರ ಬಕ್ಕ ಎಂಗ್ ಸಂಸದರಿಗೆ ಆಡು ಬೇತೆ ಬೇತೆ ವೇದಿಕೆ ರೂಪನ ರಾಜಕಾರಣಕ್ಕೆ ಒಂಜಿ ಪಾತ್ರ ಪಣದಿಲ್ಲ ದಯಮಂತ ದಿನಿಕ್ಲೆನ ಪಾತ್ರ ಖಾಲಿ ವೇದಿಕೆಗೆ ಸೀಮಿತ ಆದಿ వచ్చి ಅವೇನ್ ಪ್ರಾಮಾಣಿಕವಾದ ನಮ್ಮ ಕೆಲಸ ಮನ್ಪಕ ಇನಿ ಮಿತಾಲಿ ಭಾಷೆ ಪನ್ಪಿನ ಒಂಜಿ 50,000 ಕಮ್ಮಿ ಭಾಷೆ ಪಾತಿರ್ನಕುಲ್ಲ ಇನಿ ಎನ್ಮನೆ ಪರಿಚಯದ ಸೇರೋಡಂಡಲ್ಲ ತುಳುತ ಭಾಷೆ ಕೇವಲ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಮಾತ್ರ ಸೀಮಿತ ಅತ್ತು ಇನಿ ಮೂಡಿಗೆರೆ ಪೋಂಡಲ ತುಳುಪಾತೆ ನೊಕ್ಲೇರು ಹುಬ್ಬಳ್ಳಿ ಪೋಂಡ ತುಳುಪಾತೆ ನೊಕ್ಲೇರು ಪೂನೆಡು ಪನ್ಪಿನ ತುಳುತ ಬೇತೆ ಬೇತೆ ಸಂಘ ಉಂಡು ಸಾಂಗ್ಲಿಡ್ ತುಳು ಸಂಘ ಉಂಡು ಬರೋಡು ತುಳುತ ಬೇತೆ ಬೇತೆ ಕಾರ್ಯಕ್ರಮ ಹಾಪುಂಡು ಇನಿ ವಿಶ್ವದ ಒವೇ ಜಾಗೃತ ತೂನಗ ಗಲ್ಫ್ ಕಂಟ್ರಿ ಅದು ಪೇರರು ಬೇತೆ ಬೇತೆ ಕಾಡೆಟ್ ಯಾನ್ ತೂತೇನು ದುಬೈ ಡನ್ ಪೋಯಿನ ಪಲ್ ತೂತೆ ಬಾರಿ ಮಲ್ಲ ವಿಶ್ವ ತುಳು ಸಮ್ಮೇಳ ಕಾರ್ಯಕ್ರಮ ಯಾನ್ ಪೋದಿತ್ತೆ ಮಸ್ಕತ್ ಆತುಂಡು ಬ್ಯಾರಿಂಡ್ ತುಳುತ ಕಾರ್ಯಕ್ರಮ ಒಂದುಂಡು ವಿಶ್ವದ ಮೂಲೆ ಮೂಲೆಡು ಸಂದಾಲ ತುಳುತ ಕಾರ್ಯಕ್ರಮ ಒಂದುಂಡು ತುಳುತ ಅಚೀವ್ಮೆಂಟ್ಸ್ ಆತಿನಕ್ಲು ಬೇತೆ ಬೇತೆ ಮನ್ಪನ ಇನ್ನಿ ನಮ್ಮ ಪನ್ಪ ವೀರಪ್ಪ ಮಹಿಳೆಯರು ಒಂಜಿ ಅಕಾಡೆಮಿನ ಕೊಡ್ತೇರು ಪನೊಂದುಲ್ಲ ಸಂತೋಷ ಅಕಾಡೆಮಿ ಕೊಡ್ತೇರು ಅಂಡ್ ಅಕಾಡೆಮಿ ಆದ 25 ವರ್ಷ ಅಂಡು 5 ಪಕ್ಕ ಬೇತೆ ಬೇತೆ ಎಲ್ಲೆಲ್ಲ ಭಾಷೆಗಳ ಅಕಾಡೆಮಿ ಕೊಡ್ತುಂಡು ಆಂಡ ತುಳುಕು ಏತ್ ನಮಗೆ ಮಾನ್ಯತೆ ಕೊಡ್ತೇರು ಪನ್ಪ ಯೋಚನೆ ಮನ್ಪಡಾಪುಂಡು ಇನ್ನು ಪಂಚದ್ರಾವಿಡ ಭಾಷೆ 4 ಭಾಷೆಗೆ ರಾಜ್ಯ ಕೊಡ್ತೇರು ಸ್ವಾಮಿ ತೆಲುಗು ಅದು ಪೇರರು ತಮಿಳ್ ಅದು ಪೇರ ಮಲಯಾಳಂ ಅದು ಪೇರ ಕನ್ನಡಕ್ಕೆ 4 ರಾಜ್ಯನೇ ಕೊಡ್ತೇರು ದಾಯ ತುಳುಕು ಇಜ್ಜಿ ಬಾರೆ ಪನ್ಪರು ತುಳುತ ನಮ್ಮ ಇನ್ನು ಹಬ್ಬಕ್ಕರಾಣಿ ಅದು ಪೇರರು ತುಳುತ ಪುಣ್ಯಭೂಮಿ ಇತ್ತ ಕೋಟಿ ಚೆನ್ನೈಯರು ಅದು ಪೇರರು ಬೇತೆ ಬೇತೆ ಯೋಚನೆ ಮಂತನಗ ನಮ್ಮ ಯೋಚನೆ ಮನ್ಪಡಾಪುಂಡು ಜಿಜ್ಞಾಸೆ ಬರ್ಪುಂಡು ದಾಯಗೋಸ್ಕರ ಇನ್ನು ಝಾನ್ಸಿ ರಾಣಿನ ಒಂಜಿ ರೈಲ್ವೆ ಸ್ಟೇಷನ್ ಪುದರುಂಡು ಅಣ್ಣ ಇನ್ನು ಕೋಟಿ ಚೆನ್ನೈರ್ನ ರೈಲ್ವೆ ಸ್ಟೇಷನ್ ದಾಯ ಪುದರಿಜ್ಜಿ ಕೆದಂಬಾಡಿ ರಾಮೇಗೌಡರು ಸ್ವಾತಂತ್ರ್ಯದ 1837 ಏಪ್ರಿಲ್ 5ಕ್ಕೆ ಒಂಜಿ ಬಾವುಟ ಗುಡ್ಡೆಡು ಬಾವುಟ ಬಾಡ್ದಿನಾರು ಇನ್ನು ಪನ್ಪ ನಮ್ಮ ಬಾವುಟ ಗುಡ್ಡೆ ಎತ್ತಿ ಜನ ಗೊತ್ತುಂಟು ಸ್ವಾಮಿ ಬಾವುಟ ಗುಡ್ಡೆ ಪಂಡ ದಾದ ಬಾವುಟ ಗುಡ್ಡ ಇತಿಹಾಸ ಗೊತ್ತುಂಡ ಬಲ್ಲೆ ಇತ್ತೀಚೆಗೆ 14 ವರ್ಷದಿಂಚ ಅವಳು ತುಳುನು ಬಾವುಟನ್ನು ಪಾಡಿ ಪಕ್ಕ ಒಂದೊಂದೇ ಜನಗಳಿಗೆ ಗೊತ್ತಾಂಡು 5 ಪಕ್ಕ ಸರಕಾರನೇ ಇತ್ತೆ ಅವಳು ಕೆದಂಬಾಡಿ ರಾಮೇಗೌಡರ ಪ್ರತಿಮೆ ನಮ್ಮ ಬಾವುಟ ಗುಡ್ಡೆ ಮಂತದ ಅಂಚದ ಪ್ರತಿಯೊಂದು ವಿಷಯ ತೂನಗಲ ತುಳುಕು ತುಳುನಾಡು ಕರೆಕ್ಟ್ ಮಾನ್ಯತೆ ಇಜ್ಜಿ ಇನಿ ಬೆಳಗಾಮುಡ್ ತಕ್ಕಳು ಜೋಡು ಪಾತೇರೆ ಬಂದು ಬೆಳಗಾಮುಡು ಅಧಿವೇಶನ ಬಂದೊಂದಿಲ್ಲ ಸ್ವಾಮಿ ಬೆಳಗಾಮುಡು ಅಧಿವೇಶನ ಒಂದುಂಡು ಹೈದರಾಬಾದ್ ಕರ್ನಾಟಕ ಹೋರಾಟ ಮಂತೇರು ಪಂಡದು ಹೈಕೋರ್ಟ್ ಪೀಠ ರಚನೆ ಮಂತೇರು ಸ್ವಾಮಿ ಇನಿದಾಗ ತುಳುನಾಡುದಾಗ ಒಂಜಿ ಹೈಕೋರ್ಟ್ ಪೀಠ ರಚನೆ ಮನ್ಪೇರ ಆಪುಜಿ ಅಂಚನೆ ಪಾತೇರ ಪೋಂಡ ಮಸ್ತ್ ವಿಷಯ ಯಾವ್ದುಂಡು ಕಲಾವಿದರ್ನ ಕಾಲ ಅದು ಪೇರೆ ಬೇತೆ ಬೇತೆ ವಿಷಯ ಅದು ಪೇರು ಇನಿ ತುಳು ಫಿಲ್ಮ್ ಪನ್ಪ ತುಳು ಫಿಲ್ಮ್ ಏತ್ ಪಿಕ್ಚರ್ ಬರ್ಪುಂಡು ಮನೆ ಬರ್ಪುಂಡು ಆಂಡ ಆ ತುಳು ಪಿಕ್ಚರ್ಗೆ ಏತ್ ಸಬ್ಸಿಡಿ ಕೊರ್ಪೇರು ಕೊರೊಂದಿಲ್ಲರ ಅಂಚದಪ್ಪನಾಗ ಯಾನ್ ಜಾಸ್ತಿ ಪಾತಿರ ದಯಪಂಡ ಎನ್ನ ಹಿರಿಯರು
ವದ್ದಮಾನ್ ದುರ್ಗ ಪರಿಷತ್ ಶೆಟ್ರುಲ್ಲೇರು ಎನ್ನ ಸಹೋದರಿ ಎನ್ನ ಮಲ್ಲ ಪಲಾಯನ ಸ್ಥಾನಡುಲ್ಲೇರು ಅರ್ನ ಎದುರುಡು ಯಾನ್ ಪಾತಿರ್ನಾಥ್ ಮಲ್ಲ ವ್ಯಕ್ತಿಯತ್ ಆಂಡಲ ತುಳುತ ವಿಷಯ ಪನ್ಬೇಟಿಗೆ ಇಂಕ್ಲನ ಪ್ರತಿಯೊಂಜುಲ್ಲ ಇಲ್ಲ ಇಂಗ್ಲ ಬೇಜಾರಾಪುಂಡು ದಯಪನ್ನಡ ಇನಿ ಪನ್ಪೇರು ಹೋರಾಟ ಬೋರ್ಡು ಬಂದು ಸ್ವಾಮಿ ಹೋರಾಟಗಾರನಕ್ಲೆ ಎತ್ತು ನಮ್ಮ ಸಪೋರ್ಟ್ ಮನ್ಪೋ ಪನ್ಲೆ ನಮ್ಮ ಈತಿ ಜಾತಿ ಸಂಘದ ಪ್ರತಿಯೊಂದು ಜಾತಿ ಸಂಘದಲ್ಲ ಅಕ್ಲಕ್ಲು ಕರೆಕ್ಟ್ ನೇತೃತ್ವ ವಹಿಸಿಂಡಲ್ಲ ನಮಕ್ ಸಾವಿರ ಕಟ್ಲೆ ಜನ ಸೇರ್ಪೋಲಿ ಅಕ್ಲು ಪಾತಿರ ಭಾಷೆ ತುಳು ಆಂಡ ಯಾನು ಇನಿ ವಿನಂತಿ ಮನ್ಪುಂಡ್ ಬಂಡ ಪ್ರತಿ ಜಾತಿ ಸಂಘದ ಕುಲ್ಲ ಇನ್ನಿ ಬತ್ತದು ಅಕ್ಲನ ಜಾತಿ ಸಂಘದ ಮುಖಾಂತರಲ್ಲ ಒಂಜಿ ಬಲ್ಲಮಲ್ಲ ಅಭಿಯಾನ ಮನ್ಪಡು ಪ್ರತಿಯೊರೆಲ್ಲ ಒಂಜಿ ಜಾತಿ ಸಂಘದ ಕುಲ್ಲೆ ಅಕ್ಲಕ್ಲೆ ಬ್ಯಾನರ್ ಏರ್ನ ಬ್ಯಾನರ್ ಬಚ್ಚಿ ಒವೇ ತುಳುಕೂಟದ ತುಳುರಾರ ರಕ್ಷಣಾ ವೇದಿಕೆ ಬೇತೆ ಬ್ಯಾನರ್ ಬಚ್ಚಿ ನಿಕ್ಲಿನ ಬ್ಯಾನರ್ ಪ್ರತಿಯೊಂದು ಕಡೆಟ್ಲ ತುಳು ಅಪ್ಪೆ ಭಾಷೆಗೋಸ್ಕರ ನಮ್ಮ ತುಳು ಅಪ್ಪೆಗೋಸ್ಕರ ಒಂಜಿ ಹೋರಾಟ ಮನ್ಪುನಂಚಿನ ನಮ್ಮ ಚಾಲನೆ ಕೊರ್ಕ ದಯಪಂಡ ತುಳು ಪ್ರತಿಯೊಂದು ಸ್ವೀಕಾರ ಮಂತ್ರಿ ಇನಿ ವೇದವಾಸ್ ಕಾಮತುಲ್ಲೇರು ಆರು ತುಳುಕೋಸ್ಕರ ಮಸ್ತ್ ಕೆಲಸ ಮಂತ್ರಿ ಹಿಂಗೆ ಗೊತ್ತುಂಡು ವೈಯಕ್ತಿಕವಾದ ಆಂಡ ಅರ್ನ ಇಲ್ಲದ ಭಾಷೆ ಕೊಂಕಣಿ ಭಾಷೆ ಅಮೃತ್ ಸೋಮೇಶ್ವರ ತುಳುಕೋಸ್ಕರ ಮಿಡಿಯೋದಿತ್ತೇರು ಅರ್ನ ಭಾಷೆ ಇಲ್ಲಡು ಮಲಯಾಳಿ ಪಾತ್ರ ಆಂಡ ತುಳುಕೋಸ್ಕರ ಕೆಲಸ ಮಂತೇರು ಆಂಡ ನಮ್ಮ ಪ್ರತಿಯೊಲ್ಲ ಇನ್ನು ಯೋಚನೆ ಮನ್ಪಡ್ಪಂಡ ದಯಮಂದದು ಇನಿಯಾನು ವಿನಂತಿ ಮನ್ಪಂಡ ನಮ್ಮ ತುಳುನು ಅಧಿಕೃತ ಭಾಷೆ ಇತ್ತೆ ನಮ್ಮ ಪ್ರತಿಯೊಲ್ಲ ಒಕ್ಕಟ್ಟದು ಹೋರಾಟ ಮಂತಿಜಿಂದ ನನ್ನಂತೂ ಆಯ್ರ ಸಾಧ್ಯತೆ ಇದೆ ಪಂಡ ಇನಿ ಸನ್ಮಾನ್ಯ ನಮ್ಮ ವಿಧಾನಸಭೆದ ಅಧ್ಯಕ್ಷ ಸ್ಥಾನಡು ನಮ್ಮ ಯೂಟಿಕಾದರ್ಲುಲ್ಲೇರು ಅಂಜದುಪ್ಪನಾಗ ಇತ್ತೇನೆ ಪ್ರತಿಯೊಲ್ಲ ನಮ್ಮ ಭಾಗದ ಏರು MLA ನಕುಲ್ಲೇರು ದಯಮಂತ ನಿಕುಲು ವೇದಿಕೆ ಪಾತ್ರ ಬುಡ್ಚಿ ವೇದಿಕೆ ನಿಕುಲು ಪಾತ್ರ ಖುಷಿ ಆಪುಂಡು ಆಂಡ ವೇದಿಕೆ ಪಾತ್ರ ನಾಲ್ ನಿಕ್ಲಾಗ ಆಯ್ಕೆ ಮಂದಿ ಎಂಗ್ಲಿಗೆ ಕೊಡ್ತಾ ನಿಕುಲು ವಿಧಾನಸೌಧದಲ್ಲ ಇದ್ದು ನಿಕುಲು ಪಾತಿರ್ಲೆ ಅಪಗ 100% ಆಪುಂಡು ಪಾರ್ಲಿಮೆಂಟ್ ನಿಕ್ಲಾಗ ಕಳಪುರದ ಪಾರ್ಲಿಮೆಂಟ್ ನಿಕುಲು ಪಾತಿರ್ಲೆ ಅಪಗ ಆ ಸ್ವರ ಸಂಬಂಧಪಟ್ಟ ಇಲಾಖೆ ಸೇರ್ನು ಪಂಡ ಯಾನ ಇತ್ತು ಪಾತ್ರ ಕೋರ್ನಕ್ಕೆ ಅವಕಾಶ ವಂದನೆ ಮತ್ತೊಂದು ಜೈ ತುಳ್ನ ಜೈಕಾರ ಜೈ ಭಾರತ್. ಧನ್ಯವಾದ ಯೋಗೀಶ್ ಶೆಟ್ರೆ.